ಮುಲ್ಪ ವಾಲ್ಟರ್ ಉಳ್ಳೇರೆ. Walter Walter sir, ಎಂಕರೆಗೊಂದು thanks ಮನಿಯರ್ ಇತ್ತಂಡು. ಅಂದ ದಾಯಿಗೆ thanks? ಅಪ್ಪಂಡ ಎಂಕ್ಲೆ ಬೀಡ್ದ ಕಂಪನಿ ಮತ್ತೆ ಪೋಯರೆ ಬುಡೊಂದಿ ಜಾಣತೆ. ಅವನಿಕ್ಲ ಕುತ್ತಿಗಡ್ಡದ ಜನ ಚೇತನ್ ಇರೋ. ಅಂದ ಅಂದ ಅಂದ. ಆರು ಪೂರ ಕುಳ್ಳುದು ಪಾತಿರ್ದು ಪೋಪಿ ಲೆಕ್ಕ ಮಲ್ದೆ. ಹಾ. ಅಂಚೆ ಯಾನ್ ಮೇರೆಗೆ ವಾಲ್ಟರ್ ಒಂದು thanks ಪನ್ಕಂದಮ್ಮ. ಅಂದ ಉಲ್ಲೇರು, ವಾಲ್ಟರ್ ಉಲ್ಲೆ ಉಲ್ಲೇರು. ಲೈಫ್ ಹೋಯ್ತು. ಇಂದೆ ಮೂಲೆ ಪೋಲು. ಮಾಸ್ಕ್ ಇಜ್ಜಿನ ಪೋಲೆಮ್ಮ. ಮಾಸ್ಕ್ ಪಾಡುಡು. ಅದೆಲ್ಲ ಮುಸ್ಕು. ಹಾ, ಮುಸ್ಕು ಪಾಡು. ಸರ್, ಪ್ರೋಗ್ರಾಮ್ ಉಲ್ಲಾರೆ. Hold on, hold on. Sir, program ಉಲ್ಲಾರೆ. ಇಂಜಿ ಪ್ರೋಗ್ರಾಮ್ ಅಂಡು ಏರು? ಯಾನು ವನಜ. ಏರೇಂಚ ಉಲಾಯ್ ಬತ್ತೀನಿ? ಇರೇಡ ಒಂಚೂರು ಪಾತೆರೆ ಇತ್ತು ನನ್ನ. ಹಾ. ಅವು ಎಂಕ್ಲೆ ಬೀಡಿದ ಕಂಪಿನಿ ಪೋಪಿ ಲೆಕ್ಕ ಮಲ್ತಾರತೆ, ಅಂಚೆ ಇರೆಗ್ ಒಂಜಿ thanks ಪನ್ಕಂದ್. ಪಂಡ? ಅವು ಚೇತನ್ ಮುರಣಿ ಕುಲ್ಲುದು ಎಂಕ್ಲೆ ಕಂಪಿನಿ ಮತ್ತೆ ಪೊಲೀಸ್ ತಗ್ಲು ಉಂತಾವಂತಿರತಿ. ಓ, ಬೀಡಿದ? ಬೀಡಿದ. Okay okay okay, no problem, no problem. ಬರಲಿ? ಬಲೆ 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 ಬಲೆ. ಹೈಕ್ ಪೂರ thanks one ready ಬರೋಡ. ಅಂಚತೆ ಎಂಕಲ್ದ ಇಂದು ಇಜ್ಜಿ ಪಾತೆ. ಅವು ನಮ್ಮ ಕರ್ತವ್ಯ, ನಮ್ಮ ಮಲ್ಪೊಡತೆ ದಲಾಂಡ ಆ ಪಿನ ಮಲ್ಪುನು ಎಂಕಲ್ ಹಿಡ್ದು. ಆತ, ಎಂಕ್ ಕಂಪಿನಿ ಫೋನ ಬತ್ತು ಪೋಯಿನ್ ಬತ್ತಿ. ಸರಿ ಕುಲ್ಲೆ, ಸರಿ ಕುಲ್ಲೆ, ಸರಿ ಕುಲ್ಲೆ. ಮನ್ಲೇಚಿ ಮನ್ಲೇಚಿ. ಎಡ್ಡೆ ಅಂಡ್ ಯಾನ್ಲ ಬಂಡ ಒಂಜಿ ಬೀಡಿದ ಪೊಡ್ಂಜೋವುನ ಕ್ಯಾರೆಕ್ಟರ್ ನಮ್ಮ ಪ್ರೈವೇಟ್ ಚಾಲೆಂಜ್ ಪಾಡೋಡು ಬಣ್ಣದ ಎನ್ನೊಂದಿತ್ತೆ. ನಮ್ಮ ಪೂರ ತಯಾರು ಮಲ್ತದಿತ್ತ ಅಂಡ ನಾಡ್ನಾಗ ಏರ್ಲ ತಿಗಿದಿಜೇರ್, ಇನಿ ಬತ್ತಿನ ಈರ್ ಎಡ್ಡೆ ಅಂಡ್. ಅಂಚತನೆ ಎಂದ ಮಲ್ಲ ಮಲ್ಲ ವಿಷಯಕ್ಕೆ ಏನ್ ದಾಲ. ಉತ್ತರ ಇಜ್ಜಿ. ದಾಲೇಜಿ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ನಮ್ಮ ಬೀಡಿ ತೇಟದ. ನಮ್ಮ ಇಂಚನೆ ಐಕ್ ಪೂರ ತಯಾರೇ ಮಲ್ಪರೆ ದಾರ ಇಜ್ಜಿ. ನಮ್ಮ ಇಂಚನೆ ಸೀದಾ ಪಾತೇನೆ. ಯಾನ್ ಕೆಲವು ಬೀಡಿದ ಬೀಡಿಗೆ ಸಂಬಂಧಪಟ್ಟಿನ ಕೆಲವು ಪ್ರಶ್ನೆಗೆ ಏನು ಐಕಿರ್ ಉತ್ತರ ಕೊರ್ನಾಂಡ ಆತೆ. ಕೇನ್ಲಿ, ಕೇನ್. ಓಕೆ. ಕೇನ್. ಓಕೆ, ಈರೊಂಜಿ ದಿನಕ್ಕೂ ಏತ್ ಬೀಡಿ ಕಟ್ಟುವರು ವನಜಕ್ಕ? ದುಂಬು ಮತ್ತೆ ಎಡ್ಡ ಬೀಡಿ ಆವಂತು ನತ್ನ ಇತ್ತೆ ಆತ ಬೀಡಿ ಸಾಗುಜಿ. ದುಂಬು ಯಾನು 2000 ಬೀಡಿ ಕಟ್ಟಿದೆ. ಓ. ರಾತ್ರಿ 10 ಗಂಟೆ ಬಿಟ್ಟಪ್ಪ ಕುಳ್ಳುದು ಚಿಮಿನಿಡ್ ಮತ್ತ ಬೀಡಿ ಕಟ್ಟುವಂತ ಇತ್ತೆ ಆತ ಸಾಗುಜಿ. ಅಂದೆ. ಇತ್ತೆ ಬಾರಿ. ಒಂಚೂರು ಅವು ಒಂದೆಟ್ಟು ಪ್ಲಾಸ್ಟಿಕ್ ಇಂಚಿನ ಬೀಡಿ ಅವು. ಬೀಡಿ ಅನ್ನ. ಒಂಚೂರು ಸುಖ. ಆ, ಬೀಡಿ ಅನ್ನ. ಮಸ್ತ್ ಸಮಯ ಉಂಟು ಬೀಡಿ ಒಯ್ಪಂದೆ, ಬೀಡಿ ತೂವಂದೆ. ಬೀಡಿ ಬೀಡಿ ಕೊರಿಯರ್ ಪಿತಾಡ್ತೀನಿ ನಾನು. ಓಹೋ ಹೋ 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 ಹೋ. ಅಂಚೆ ಒಟ್ಟು ಮುಟ್ಟ ಚೆನ್ನ ಕಟ್ಟ ತಿರ್ಗಾದಿಜ್ಜಿ, ಕೆಲವು ಕಟ್ಟ ತಿರ್ಗಾದಿಜ್ಜಿ ಅನ್ನ. ಎಟ್ಟು ಒಂಜಿ ಒಂಜಿ ಕಟ್ಟಾಡಿ ಏತ್ ಆಪುಂಡು? ಒಂಜಿ ಏತು ಏತು? ಕಟ್ಟೋಡು ಓ. ಒಂಜಿ ಕಟ್ಟೋಡು ಏತ್ ಬೀಡಿ ಉಪ್ಪುಂಡು? ಒಂಜಿ ಲಾರಿ ಇಪ್ಪುಂಡು ಒಂಜಿ ಕಟ್ಟೋಡು. ಇರ ಅಂಜೋಲ ತೆನ ಬೀಡಿ ಒಯ್ಪು ನೀರೆಲ್ಲ. ಯಾನ್ ಬೀಡಿ ಒಯ್ಪುಜಿ. ಅತ್ತತ್ತೆ ಕಟ್ಟೋಡು 25 ಬೀಡಿ. ಆ ಆ. ಐಕ್ ಒಂಜಿ ಕಟ್ಟ ಅನ್ಪುನಿ. ಆ ಹಾ. ಅಂಚ ಸಾರೋಗ ಎಂಕ್ಲೆಗ್ ಇತ್ತೆ 200 ರೂಪಾಯಿ ಮುಟ್ಟ ಮುಟ್ಟ ತಿಕ್ಕುನು. ಓ, ಅಪಂಡ ಒಂಜಿ ದಿನಕ್ಕೆ ಒಂಜಿ 1000 ಕಟ್ಟಂಡ ಒಂಜಿ 200 ರೂಪಾಯಿ ಆಪುಂಡು ಇರೆ. ಸಾರ ಆಪು ಜನ ಇತ್ತೆ. ಆಪುಜಾ? ಬೀಡಿದ ಇರೆಲ್ಲ ಎಡ್ಡೆ ಬರ್ಪುಜಿ ಅತ್ತ ಇತ್ತೆ. ಹಾ ಹಾ. ಅಂಚದ ಬಾರಿ ಬಂಗ ಆಪುನು. ಓ, ಇರ್ನ ಇಲ್ಲಾಡಿ ಏರ್ ಮತ್ತ ಉಲ್ಲಿರ್? ಯಾನ್ ಬಕನ ಮುಜ್ಜೋಕ್ಲುಲ್ಲ. ಓಕೆ ಓಕೆ, ಕಣನೆ? ಕಂಡನಿ ಬಾ ಆರ್ನ ವಿಷಯ ಬಿಡ್ತಾನೆ ಪಾಡಂಚಿ. ಅದು ಉಲ್ಲೇರತೆ? ಉಲ್ಲೇರು ಆರ್ ಲೆಕ್ಕೋಗು ಪಕ್ಕಡೆಜಿನ ಆರ್ ಅಂಚ ಆರ್ ಬೆನ್ ಪೂಜೆರನ್ನ ಆರ್ ಕೂಲಿಗೆಲ್ಲ ಸೋಪು ಒಪ್ಪುನಿ ಬಣ್ಣಗ ಪನಿ ತಕನತೆ ತೊಂದು ಬರ್ಪೇರು ಬಕ ಪರ ಪರ ಪಾತೇರು ಒಂದೇ ಒಪ್ಪುನಿ ಅರಡೆ ಏರು ಐಕ್ಯಾನ್ ಜೋಕುಲ್ಲ ಮನಿ ಪೂಜೆರ ಎಂಕಲ್ಲ ಮನಿ ಪುನೇಚಿ. ಓಹೋ. ಪೊರ್ತುಗನಗ ಆಂಡ ಆಂಡ ಅನ್ನಕೇನು ಕಂತು ವಾಟ್ರಜ್ಜಿ. ಇಂಚಿನ ಅಂಡ ಬಣ್ಣದ? ಅಟಿಲ ಆಂಡ. ಅಟಿಲ್ ಆಂಡ, ಹಾ ಹಾ. ಅಟಿಲ ಆಂಡ ಬಲಸು ಮೀನು ಕಂತಿ ಚಿನ್ನಲ್ಲ ಮೀನು ಮಲ್ತು ಪಾಡೋಡು. ಅತ್ತ ಬೀಡಿಗೆ ದಾಲ ಹೆಲ್ಪ್ ಮಲ್ಪೇರ ಇರಕ್ಕೆ? ಏರು? ಆರು? ಯಪ್ಪ ದೇವ, ಬೀಡ್ದ ಸೂಪುಂದೆತ್ತ ತೊರ್ತು ತಕ್ಕೊಂಡು ಆಚೆನ. ಓಹೋ ಹೋ ಹೋ. ಅವು ಇಲ್ಲದ ಕಥೆನು ಪಂಡು ಸುಖ ಜನ. ಅತಿ ವನಜಕ್ಕ. ಓ. ಅವು ಇರ್ ಒಂಜೇ ಇರ್ನ ಬಿರೇಲಿದ ಉಗುರು ಈತು ಮಲ್ಲ ಇಂಚವು? ಒಂಜಿ ಉಗುರು ಬಂಡ ಎನ್ನ ಒರಿಜಿನಲ್ ಉಗುರು ಅತ್ತನ್ನ. ಬೊಕ? ಒಂದು ಬೀಡಿದ ನಕ್ಕುತ್ತಾರೆ. ಒಂಜಿ ಮಿನಿಟ್ ಒಬ್ಬ. ಒಂದು ಬೀಡಿ ನಕ್ಕುತ್ತಾರೆ ಮಾತ್ರ ಆತ ಕಂಪನಿ. ಎಂಜಿನ? ಬೀಡಿದ ಲಕ್ಕುತೆರೆ ಎಂಜಿನ? ನಕ್ಕು ಕುತ್ತಾರೆ, ನಕ್ಕು ಕುತ್ತಾರೆ. ಹಾ, ನಕ್ಕು, ಇತ್ತೆ ನಕ್ಕು. ಇಂದೆ ಕಡೆ ಕೊಡಿ ಇಂದುಂಡು, ಒಂದು ಕೊಡಿ ಇಂದು, ಒಂದು ಕೊಡಿ ಕುತ್ತಾರೆ, ಒಂದು ಕಡೆ ಕುತ್ತಾರೆ. ಹಾ ಹಾ ಹಾ. ಅಂಚ ಉಂಡು. ಓಹೋ ಹೋ ಹೋ ಹೋ. ಒಂದು ಕುತ್ತಾರೆ ಮಾತ್ರ ಆಪುನೆ ಅತ್ತ. ಕೆಲವು ಪುಂಜೊಲ್ಲ ಬೀಡಿದ ಪುಂಜೊಲ್ಲ ಕೆಲವು ಮರಳು ಬಾತಿರುವೆ ಐಕೆ ಎಂಕಲ್ ನಕ್ಕು ದೆಪ್ಪುನೇಜ್ ಕಣ್ಣಿಗೆ ಕೊಟ್ಟು ದುಡ್ಡು. ಓಹೋ ಹೋ ಹೋ ಹೋ. ಕೆಲವು ಪೆದಮು ಜವನಿರ್ ಮತ ಉಲ್ಲೇರನ್ನ ಬೀಡಿದ ಪೊಣ್ಣುಲ್ ಪಂಡ ಆತ ಸಸಾರ ಹಾಕ್ಲಿ. ಅದು ಒಂಜಿ ಟೈಮ್ ಉಂಡು ನಮ್ಮ ಎಲ್ಲೇ ಉಪ್ಪುನ ಏನ್ ಬರ್ತದೆ ಆ ಬೀಡಿದ ಬ್ರಾಂಚ್ ಉಪ್ಪುಂಡತೆ. ಅಂದ. ಅಲ್ಪ ಬೀಡಿದ ಪೊಣ್ಣುಲು ಬತ್ತೆ ಬಣ್ಣ ಒಂಜಿ ಆಣುಲ್ನ ಸವರಿತು ಓಡಿಯೇ ಇತ್ತೆಲ್ಲ ಉಂಡಂಚ. ಇತ್ತೆ ಕಮ್ಮಿ ಅನ್ನ ಇತ್ತದ ಯಾಕೆಂದ್ರೆ ಏನ್ ಬೀಡ್ದ ಪೊಣ್ಣುಲ್ಲ ಕಮ್ಮಿ ಆತ. ದುಂಬುದ ಲೆಕ್ಕ ಇತ್ತೆ ಬೀಡಿ ಕಟ್ಟು ചേರತ್ತೆ ಅನ್ನ. ಅಂದ ಅಂದ. ಬೀಡ್ದ ಸಂಪಾದನೆ ಆವಂದ ಬಂಡ ಕೂಲಿ ಕೆಲಸ ಪಿದಾಯಿ ಪೋಂಡ ಆಗ 500 ರೂಪಾಯಿ ಸಂಬಳ ತಿಕ್ಕುಜಿ. ಪೊಂಜೋಲೆಗೆಲ್ಲ 300 400 ರೂಪಾಯಿ ಸಂಬಳ ತಿಕ್ಕೊಂಡು ನೆಟ್ ಇಡೀ ದಿನ ಒಂದು ಸಾರ ಬೀಡಿ ಕಟ್ಟಂಡ 193 ರೂಪಾಯಿ ತಿಕ್ಕೊನಿ. ಆ ಮುರಾಣಿ ಒಂಚೂರು ಚಿಲ್ಲರಿ ಹೆಚ್ಚಾತನು. ಅಂಚೆ 200 ರೂಪಾಯಿ ಚಿಲ್ಲರೆ ಆಪುನನ್ನ. ಆತನ. ಇಚಿನ ನೆತ್ತ ಸಾಂಬ ಈ ಬೇಲೆ ಏರಿ ಅತ್ತ ನಿಕ್ಲೆ ವರ್ಷಗೊರ ಬೋನಸ್ ತಿಕ್ಕುಂಡತೆ? ಯಪ್ಪ, ಬೋನಸ್ ಬೋನಸ್ ಬಿಡಿದ ಲೆಕ್ಕ ಸಮ ನಮ್ಮನೆ ಲೆಕ್ಕ ತಿಂಡ ಗೊತ್ತಾಪುಂಡು. ಇಜಿನ ಬ್ರಾಂಚ್ ದಾದ ಅಲ್ಪ ನಮ್ಮ ಲೆಕ್ಕ ಬೀಡಿ ಅಂತ ಲೆಕ್ಕದ ಪಾಡ್ನು. ಬೊಕ್ಕ ಆಯನ ಕುಟುಂಬದಕ್ಲ ಆಯನ ಬುಡದೆಲ್ಲ ಪಾಸ್ಬುಕ್ ಪಾಡ್ದು ಬುಡ್ಪಿ ಬೋನಸ್ ಪೂರ ಅಂಚು ಹೋಪುಂಡು. ಒಂಜಿ 24 23 ಪಾಂಡ ಹಾಕುಲು ಎಂಚ ಪೂರ ಒಂಜೊಂಜಿ ಲೆಕ್ಕ ಮಲ್ಪೇರ? ಆ ಗೊತ್ತಾಪು ನನ್ನ ಐಕ್ ತಗಡ್ದ ಡಬ್ಬಿನ ಉಂಡು. ಐತೊಲೆ ಪಾಟ್ನ ಆತೇ ಬೀಡಿ ಬತ್ತುನಿ. ಆಯ್ತು, ಒಂಜಿ ಬೀಡಿಲ ಕಮ್ಮಿ ಆರ್ಲೆಜ್ಜಿ, ಒಂಜಿ ಬೀಡಿ ಹೆಚ್ಚ ಆರ್ಲೆಜ್ಜಿ. ಅವು ಆತೆ. ಬೊಕ್ಕ ಕೈಟ್ ಹಾಕ್ಲಿಕ್ಕೆ ಅಂದಾಜು ಉಂಡು. 25 ಬಂಡ 25ನೇ. ಇಂಚ ಕೈಟ್ ಪತ್ತದು ಪತ್ತದು ಪತ್ತದು. ಇದು ಕಲಿ ಕಲಿಗೆ ಬೀಡಿ ಪತ್ತದ ಹಾಲು ಮಲ್ಪ ಅಡ್ಡಿಲ್ಲ. ಬೀಡಿ ಹಾಲ್? ಎಂತಿತ್ತು ಪಾಟ ಬಲ್ಲಿತ್ತು ನರಕದ. ಹಾಲ್ ಆಪುಂಡ ಪತ್ತುಂಡ ಯಾನ್? ಬೊಕ್ಕ ಬೀಡಿ ಅವು ಲೂಸ್ ಆಪು ನನ್ನ. ಅತ್ ಯಾನ್ ಬಂಡ ದಯವಾನಿ ಬಂಡ ಉಂದಿತ್ತೆ ಬೀಡಿ ಕಟ್ಟುದು ಇಂಚ ಆಯ್ ಬೊಕ್ಕ ಈ ನೂಲು ಪಾಡ್ರೆ ನಿಕುಲೆ ಪಾಡ್ನ ಅತ್ ಬೇತೆ ಏರ್ಲ ಪಾಡ್ವೇರ? ನೂಲು ಎಂಕಲೆ ಪಾಡೋಡ ನಂಚೆ ಜೋಕುಲು ಇತ್ತನ ಬೀಡಿ ನೂಲು ಪಾಡ್ಪಾವಲಿ. ಆಗಲ್ಲ ನೂಲು ಪಾಡ್ರೆ ಗೊತ್ತು ಬೋಡು. ಓ ಅವ್ರು ಅಡ್ಡು ಸುತ್ತು ನೂಲು ಪಾಡ್ರೆ. Okay okay. Complaint. ಈ ಬೀಡಿದ ಕಲ್ ನಮಿತ್ತು ಕೆಲವು ದಾದಿ ಅತ್ complaint? ಇಂಚ ಬೀಡಿ ಕಟ್ಟುದುಂಡತೆ ಪಜ್ಜಿ ಪಜ್ಜಿ. ಅವೇನೆ ಈ ಕಾವಲಿ ಇಡು ಪಾಡ್ದು ಒಂಚೂರು ಬೆಚ್ಚ ಮಲ್ತದ್ದು ಕೈಪಾದು ಪೂರ ಅಲ್ಪನೆ ಇಲ್ಲದ ಕಲೆಗೆ ಮಾರುವೇರಿಗೆ. ನೀರೆಂಚಿನ ಇಲ್ಲಡೆ ಗೋಲಿ ಬಜೆ ಮಲ್ತು ಪೋಡಿ ಮಲ್ತು ಮಾರನು. ಅತ್ ಯಾನ್ ಕೇಂಡೆ ಅಂಚ ಹೆಂಗ್ ಗೊತ್ತುಜ್ಜಿ. ಅಂಚೆ ಆಪು ಜನ ಎಂಚೆ ಆಪು ನಾವು ಮತ್ತೆ ಅವು ಮತ್ತೆ ಅಂಚೆ ದಾಲಜ್ಜಿ ಏರ್ವನ್ನಿ. ಅತ್ ಒಂದು ಪಜ್ಜಿ ಪಜ್ಜಿ ಅತೆ ಒಂದು ವೈಪರ್ ಆಪುಂಡ? ಪಜ್ಜಿ ಬೀಡಿ ಬಂಡವು ದಿನ ಕೊರ್ನಾಗ ಏತ ದಿನ ಆಪುಂಡು. ಈ ಪ್ಯಾಕಿಂಗ್ ಪೂರ ಆಯರಜ್ಜಿ ಪ್ಯಾಕಿಂಗ್ ಉಂಡು. ಖಾಲಿ ಇಂಚನೇನ ಪೇಪರ್ ತುಂಬೇರು ಐದು ಪಕ್ಕ ಇಡೀ ಈತ ಕಟ್ಟ ಅಂದನು ಐದು ಪಕ್ಕ ಬಾಕ್ಸ್ ಬಾರ್ದು ಕೊರ್ಪುನು. ಇತ್ತೆ ಬೀಡಿ ವೈಪುನ ಇಂಚಿನ ನಮ್ಮ ಜೀವಕ್ಕೂ ಹಾನಿಕಾರ. ಅವು ಐಟೆ ಬರೆತಿನತೆ. ಐತು ಬರೀತೇನೆ. ಅಂಡ ಕಟ್ಟುದಿನ ಕಲೆಕ್ಲ ಆತೆ ಹಾನಿಕಾರ ಇಜ್ಜಿ ಐಟ್? ಏರಿಗೆ? ನಿಗ್ಲೆ. ಕಟ್ಟದಾಕ್ಲೆ ಕೆಲವರಿಗೆ ಉಂಡನ್ನ ಕೆಲವರಿಗೆ ಬೀಡ್ದ ಪುಗೆರದ ದಮ್ಮ ಆಪುಜಿ. ಅಂದ್. ಅವಲೆ ಉಬ್ಬೇಸ ಶುರು ಆಪುಂಡು, ಟಿಬಿ ಬರ್ಪುಂಡು, ಅಂಚಿನ ಮತ ಉಂಡು. ಅಣ್ಣ ಮಾತೆರೆ ಕತ್ತೆ ಬೀಡಿಡೆ ಜೀವನದ ಇದನ್ನಕ್ಲೆ ಏತ ಏತ್ ವರ್ತ ವರ್ತ ಇಂಚಿ ಬೀಡಿ ಜೀವನ ದೆಪ್ಪು ಜರ ಅಕ್ಲೆ ಮಾತೆರೆಗ್ಲ ಅಂಚ ಬೈದನ ಕೆಲವು ಜೋಗೇ ಆಪುಜಿ. ನೇ ನಿಖಲ ಇಂಚಿ ನಾವು ಇಂಗ್ಲೀಷ್ ಒಂಜಿ ಪನ್ಪೆರ್ ಇಂಚಿನ work from Ohm. Work from home. ಅವು ಇತ್ತನತೆ. ಅವು ಎಂಕಲ್ ಐನು ಮಲ್ಪರೆ ಶುರುವಾದ ವರ್ಷ ತಾಂಡು ಇಂತೂ ನಿಖಲ ಇಂಚಿಪ್ಪ ಬತ್ತಿನತೆ. ಅವು ಎಂಕಲ ಆನೆ ಶುರು ಮಲ್ತ ಇಲ್ಲ ಅಲ್ಕೊಲೊಂದು ಬೀಡಿ ಕಟ್ಟುನ. ಓ ಅಪಂಡ work from home. Work from home concept ಬೈದಿನಿ ಬೀಡಿ ಕಟ್ಟು. ಎಂಕ್ಲೇರ್ದು ಬೈದಿನಿ. ಏನಾಗಿತ್ತು ಬೀಡಿ ಇಂಚ ಕಟ್ಟನಾಗ ಏಪಾಂಡಲ ಬೀಡಿ ಒಯ್ಪರೆ ಮನಸ್ಸಾತಂಡ? ಯಾನವರ ಹೋಯ್ತದೆ ಅನ್ನ. ಅದ. ಎಂಕ್ಲ ಅಲ್ತಾರ ಬನ್ನಿ ಎಂಗ್ ಕೂಲಿ ಗೊತ್ತೊಂತನು ಒಂದು ಆರೇಗ ಕಲಿ ಕಲಿಗೆ ಮುಲ್ಪ ಬೀಡಿ ಸೂಪ್ ಹುಡಿತನ ನಾಲೇನು ಪತ್ತೊಂದು ಸೀದಾ ಪೋಪುನಿ ಅಂದಿ. ಅರೆ ಪಜ್ಜಿ ಬೀಡ್ಲು ಒಯ್ಪುರು ಬೊಕ ಟಿ ಬಿ ಬರಂದೆ ಕುಲ್ಲುಂಡ ಪಜ್ಜಿ ಬೀಡಿ ಆಪಲ ಒಯ್ಪರ. ಬೊಕ್ಕ ಇಂಚ ಅವೇನು ಬೈಪಾದು ಒಯ್ಪೋಡ? ಬೇಯ್ಪಾದತ್ತನ್ನ ಬೀಡಿ ನುಂಗುಂಡು. ನುಂಗುದು ಆ. ಬೀಡಿ ನುಂಗಿ ಬಕ್ಕ ಒಯ್ಪೊಲಿ. ಆ, ಹಾ, ಹಾ, ಹಾ. ಬೀಡಿ ಓದ್ತಾರೆ ಓಡ್ದಾರ. ಆ ತೀರ್ ಬಂಡಾರತ್ತ ಪಜ್ಜಿ ಬಣ್ಣದು ಪಜ್ಜಿದ ಹೆಚ್ಚಾದ ಬೈಪಾದೆ ತಿನ್ಪಿನ ಅಂಚ. ಪಜ್ಜಿಂದ ಬಂಡೆ ಒಂತ ದಿನ ಆಯ್ಬೇಕು ನುಂಗುಂಡವು. ಹಾ, ಹಾ, ಹಾ. ಇತ್ತ ನಮಕ್ ಬೀಡಿ ಅಂಚಿಂಚು ಬಗ್ಗುಂಡತೆ. ಐದಕ್ಕ ಬಗ್ಗುಜವು ಕರೆಕ್ಟ್ ಇಂಚ ಸರ್. ಪ್ರಾಯ ಪೋಯಿನ ಬೊಕ್ಕ ಬಗ್ಗುಂಡವು ಬೀಡಿ. ಆ? ಪ್ರಾಯ ಪಂಡ ಒಂಚೂರು ಐತ ಏಜ್ ಆಯ್ ಬೊಕ್ಕ. ಇಜ್ಜಿ ಇಜ್ಜಿ, ಐದು ಪಕ್ಕ ಗಟ್ಟಿ ಆಪು ಬೀಡಿ ಪೂರ ಗಟ್ಟಿ ಆಪು. ಹಾ, ಹಾ, ಹಾ. ಅಂಚಾದು ಆ ಟೈಮ್ ಡೋಯ್ಪೋಲಿ ಅಪ್ಪಗ ಯಾನು ಕೂಲಿ ಗುತ್ತುನೆ ಕೊರ ಬೀಡಿ ಹೋಯ್ತದೆ. ಎಂಕ್ ದಮ್ಮು ದತ್ತು ಬತ್ತದು ಯಾನು ಬೀಡಿ ದಕ್ಕಿನಿ. ಎಂಕಲು ಬೀಡಿ ಕಟ್ಟೆರೆ ಮಾತ್ರ ಆಪುನ ತಂದು ಬೀಡಿ ಒಯ್ಪೆರ ಆಪುಜಿ. ದುಂಬುದ ಎಂಚಿನನ್ನ ದುಂಬು ಬೀಡಿ ಕಟ್ಟದು ಇಲ್ಲದ ಜೀವನ ದೆಪ್ಪುನ ಬುಡ್ಲೆ ಜೋಕ್ಲೆಗ್ ಕಲ್ಪಾದ್ ವಿದ್ಯೆ ಬುದ್ಧಿ ಕೊರ್ದು ಐಡ್ದು ಬಕ್ಕ ಜೋಕ್ಲೆ ಮದ್ಮೆ ಮಲ್ತದೆ. ಇಲ್ಲಲ್ ಪೊಣು ಜೋಕುಲು ಇತ್ತೆರ್ನಾಂಡ ಅಕ್ಲೆ ಒಂಜಿ ಬಂಗಾರದ ತುಂಡು ಕೆಬಿತನ ಒಂಜಿ ಎಲ್ಲೆ ಚೈನಾ ಪೂರ ಮನ್ಪಾದಿನ ಬೀಡಿ ಕಟ್ಟದನ್ನ. ಇತ್ತೆ ಬೀಡಿನ ಸಸಾರ ಮಲ್ಪಿರತ್ತೆ. ದುಂಬುದಕ್ಲು ಬೀಡಿ ಕಟ್ಟದೆ ಇಲ್ಲು ಕಟ್ಟದಿನ ಅಕ್ಲು ಉಳ್ಳೇರು ದಾದಾನ್ ಪರೀರ್. ರಾತ್ರಿ ಪಗೆಲು ಬೀಡಿ ಕಟ್ಟುನಿ. ರಾತ್ರಿ 10 ಗಂಟೆ 12 ಗಂಟೆ ಪುಟ್ಟ ಚಿಮಿಂದ ಬೊಲ್ಪುಡು ಬೀಡಿ ಕಟ್ಟುನಿ. ಅವೇ ಜೋಕ್ಲಿನ ಐತನೇ ಬೊಲ್ಪುಡು ಕುಲೊಂದು ಬರೆಪಾವುನಿ. ಓ. ಐನು ಪೂರ ಬರೇದು ಜೋಕ್ಲು ವಿದ್ಯೆ ಕಲ್ತದೆ. ಮಲ್ಲ ಡಾಕ್ಟ್ರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು, ಮಲ್ಲ ಇಂಜಿನಿಯರ್ ಆಯ್ನಕ್ಲೆ ಎತ್ತು ಜನ ಉಳ್ಳೇರು. ಇತ್ತೆ ಬೀಡಿದ ಬೇಲೆ ಸಸಾರ ಅನ್ಪೇರು. ಬೀಡಿ ನಿಯತ್ತಡು ಬೆಂತಿನಾನು ಇತ್ತೆಗಲ ದೇವರ ಕೈ ಬತ್ತನು. ಇತ್ತೆಲ್ಲ ಕೆಲವು ಪ್ರಾಯದಾಗ್ಲಿ ಬೀಡಿ ಕಟ್ಟುನ ಬುಡ್ಪು ಜರತಿ ಏತೋ ಜನ ಉಳ್ಳೇರಪ್ಪ. ಏತು ಪೊರ್ಲುಡು ಜೋಕ್ಲೆ ಮದ್ಮೆದೆ ಇದ್ದೀರನ್ನ ದಾದೆ ಒಂಜಿ ಬೋನಸ್ ದ ಕಾತಿಕಿನ ಐನ್ ಒಟ್ಟು ಖರ್ಚು ಮಲ್ಪುನತ್ತೆ. ಐನ್ ದೆತ್ತದ್ದು ಜೋಕುಲ್ನ ಪುದರ್ ದಾದ ಅಣ್ಣ ಮಲ್ಪಾದ ಬಾಡು. ಎಲ್ಲಿಲ್ಲ ಎಲ್ಲೆ ಕೆಬಿತನ ಮೂಕುತ್ಯ ಅತ್ತಿಂದ ಎಲ್ಲೆ ಚೈನ್ ಗೊಂಜಿ ಎಲ್ಲೆ ಪದಕ ಅಂತದ್ದು ಪೂರ ಪಾಡ್ನಿ. ಪಾಡ್ದು ಏತು ಜನ ಎಡ್ಡೆ ಆತೀರಿ. ಇತ್ತೆ ದಕ್ಕಲ ಅಂಚನೆ ಇತ್ತೆ ದಕ್ಕಲು ಒಂಜಿ ಪೊಂಡ ಹಾಕ್ಲಿಕ್ಕೆ ನೆಟ್ಟು ಮತ್ತೆ ಆವಡೊಂದು ಇಜ್ಜಿ ಇನ್ನು ಕಣ್ಣಿಗೆ ತೋಜುನೆ ಇಜ್ಜಿ. ಅತ್ತೆ. ಹಾ ಎನ್ನ ಅಪ್ಪ ಏನನ್ನು ಮದ್ಮೆ ಆಲ್ತಿದ್ದೀನಿ ಹೆಂಗೆ ಬೀಡಿ ಕಟ್ಟದು. ಓ. ಬಕ್ಕ ಪಲ್ಲಗ ನೆಟ್ಟು ಒಂಜಿ ಕಟ್ಟ ಬೀಡಿ ಇತ್ತೇನೆ ತೋಡಿ ಉಂಡು. ಈರ ಅಂಚ ಕೈಟ್ ಬತ್ತೊಂದು ಚೆನ್ನ. ಅತ್ತೆ ಎಡ್ಡೆ ಆಪುಂಡು ಅವೇನು ಪತ್ತೊಂದು. ಅಂದ್ ಇರೆಗೆ ಎಡ್ಡೆ ಆಪುಂಡು. ಒಂದು ಬೀಡಿ ಬಕ್ಕ ಅವು ಲೂಸ್ ಆಪುಂಡು, ಆಪುಜು. ದಿಲ್ಲಿ ದಿಲ್ಲಿ ಇರು ಜೋಕು ಲೆಕ್ಕ ಗೊಬ್ಬರಲ್ಲ, ಎಡ್ಡೆ ಆಪುಜು ಅವೇ. ಈಗ ಬೀಡಿ ಒಂಜಿ ಕಮ್ಮಿ ಉಂಟು. ಹಾ? ಒಂಜಿ ಕಟ್ಟ ಬೀಡಿ ಆವಡಿತ್ತು ನಾವು ಏನ ಇಲ್ಲ, ಅಲ್ಲಿ ಬುಡ್ದು ಬತ್ತೆ ನಾನು. ಬುಡ್ದು ಬರ್ತಾರಾ? ಅಂದ್. ಅತ್ತೆ ಮುಲ್ಲ ಕಟ್ಟೋಲಿ ರೀ, ತೊಂದರೆ ಇಜ್ಜಿ, ಟೈಮ್ ಉಂಟು. ಕಟ್ಟೋಲಿ ಬಂಡ ಇರ ಬಗೆರೆ ಇಲ್ಲ, ಅಲ್ಲಿ ಕಟ್ಟುಂಡು, ಮುಳು ಹೋಯ್ತು ಕಟ್ಟೋಡು ಆತಿ. ಈ ಜನಕುಲು ಏಪ ಸಿಗರೇಟ್ ಒಯ್ಪುನ ಜಾಸ್ತಿ ಆಂಡ ಅಪಗ ನಮ್ಮ ಈ ಬೀಡಿದ ಡಿಮಾಂಡ್ ಕಮ್ಮಿ ಆಂಡಿಗೆ. ಒಂತ ಕಮ್ಮಿ ಆತ. ಆ ಐಕೆ ಕಾರಣನ ಇತ್ತೆ ಪೂರ ಬೀಡಿದ ದಂಧ ಪೂರ ಕಮ್ಮಿ ಅವನ್ ಬರೋದುಂಡು. ಬೀಡಿದ ದಂದ ಕಮ್ಮಿ ಪಂಡ ಅಂಚತ್ತು ಇತ್ತೆ ಕಮ್ಮಿ ಆತಿ. ನಿಜವಾದ ಇಂಚಿನಂದಿಗೆ ನೊಂಜಿ ಸಿಗರೇಟ್ ಈ ರನ್ನೆ ಪನ್ಲೆಕನೆ ಸಿಗರೇಟ್ ಅದು ಬಂದ ಸಿಗರೇಟ್ ತಿಕ್ಕೊಂಡತಿ 10 ರೂಪಾಯಿ ಕೊರನೆ ಸಿಗರೇಟ್ ಮತ್ತೆ ತಿಕ್ಕೊಂಡು ಅಂಚದು. ಈ ಕಟ್ಟ ಒಂಜಿ ಕಟ್ಟ ಬಂದ ಬೀಡಿ ಬಂಡ ಒಂಚೆ ಚೀಪು ನಿನ್ನು ಜನಕ್ಕಳು ದುಂಬು ಈತ ಜನ ಹೋಯ್ತಿನಾಗ ಸಾಯ್ತೇರ. ಆತೆ. ಉಜ್ಜೆರೆ ಉಲ್ಲೇರು ಅಂಡ ಇತ್ತ ತಕ್ಲೆ ಬೀಡಿ ಬಂಡ ಒಂದು ಇಂದು ಅಂಡ ಬೀಡಿ ಪೂರ ಪೋಪುಂಡು. ಮುಲ್ಪ ಕಟ್ಟನ ಈತ ಬೀಡಿ ಓಡೆ ಹೋಪುಂಡು. ಅವ ಅಂಚು ಉತ್ತರ ಪ್ರದೇಶ ಅಂಚು ಪೂರ ಪೋಪುಂಡು. ವಾ. ಅಂಚು ಗುಜರಾತ್ ಹಾಕ್ಲಿ ಬಯ್ಯಾನಕ್ಲು ಮಾತ ಬಯ್ಯಾನಗ ಹಾಕ್ಲಿ ಬೀಡಿ ಬೋಡೆ ಆಗ ಬೀಡಿ ಹೋಗ್ಪೇರು. ಬಯ್ಯಾನಕಲೆ ಬಯ್ಯಾನಗ ಬೀಡಿ ಬೋಡು. ಹಾಕ್ಲಿ ಬೀಡಿ ಬೋಡು ಅಕ್ಲ ಕೈಟು ಕೈಟು ತುಳಿದಿರಿ. ಆಹಾ. ಬೀಡಿ ಕ ಬೀಡಿದ ಕಟ್ಟ ಉಂಡೆ. ಆಕಲ್ನ ಕೈಟ್ ಒಂಜೆ ಬೀಡಿ ಇಜಿಡ ಬೀಡಿ. ಹಾ ಆಕಲೆ ಅಂಚನೆ ಪೊರ್ಲುದ ಪೊನ್ನುಲು ಬತ್ತಂದ ಅಯ್ ಚಕ್ಕರ್ ದಾಲ ಬೀಡಿ ಎಂಚನೆ ಪಡ್ದೆತ್ತದೆತ್ತದ ಬಟ್ಟಿ ಪಾಡೊಂದು ಪೋಯಿ ಅವೇ ಏಲೋ ಕೆಲವು ಪುಂಜೋಲು ಉಳ್ಳಿರತ್ತೆ. ಪಾಪದ- ಪೊನ್ನುಲು ಮಾತ ಪಾಪದ ಅಕ್ಲು. ಪೊರ್ಲುಲ್ಲ ಉಪ್ಪುಜೇರಿ ಬಕ್ಕ ಅಕಲ್ನಾತಿಗೆ ಅಕಲ್ ಬತ್ತ ಉಂತುದು ಬೀಡಿ ದೊರ್ಪುನಿ ಬಕ್ಕ ಆಯ್ ತೂಪಿ ಅಂಚ ಬಂದ ಅಂಚಿನ ಅಕ್ಕಲ್ನ ಬೀಡಿ ಹೋಯ್ತೋಯ್ತು ಅಕ್ಕುನಿ ಆಯ್ಕೆ ಹೊರವ್ರ ಎಂಕಲ್ ಪುಂಜೋಲು ಒಟ್ಟಿಗಾಪ. ಹಾ. ಒಟ್ಟಿಗೆ ಆತ ఆయన ಪತ್ತು ದಿನ ಮರಲು ಪೂರ ಬುಡ್ಪ ಮೂಜಿ ಕಾಸ್ತ ಬೊಡ್ಚಂದಿನ ಮುಲ್ ಪಂಡ್ರೆ ನೆರ್ರೆ ಬಲ್ಲೆ. ಇಜ್ಜಿ ಇಜ್ಜಿ ಇಜ್ಜಿ. ಯಾನ ಜಾನುವಾರ ನೆರ್ತೆ ಕೊರ್ತಿ ಹಾಲು ಕಲ್ಯಾಣ ನಿಂದಿತ್ತಲ್ ಹಾಲು ದೆತ್ತು ಮುಟ್ಟುದು ಬಾರ್ದಲ್. ಅಂದ. ಪಕ್ಕ ಪುಂಜೋಲು ಬಣ್ಣ ಸಸಾರ ಅನ್ಪೇರೆ ಅಲ್ಲೈತಿ ಬೀಡಿ ಬಂಗೋಡು ಕಟ್ಟು ಕಡೆನಕ್ಕ ಸರಿ ಇಜ್ಜಿ ಕೊಡಿನಕ್ಕ ಸರಿ ಇಜ್ಜಿ ಅವು ಹಿರೇ ಬಾಸಿ ಹಿರೇ ಕಟ್ಟದೀನಿ ಇಂಚ ಬರೋ ಪನ್ಪುನಿ ಐಕ್ ಎಂಕಲು ಹೊರ ಪಾಡ್ದೀನಿ ಐರ್ದಕ್ಕ ಬಾರಿ ಕಮ್ಮಿ ಇತ್ತೆ ಸಮೋಟುಳ್ಳಿ. ಓ ಇತ್ತೆ ಸರಿ ಉಂಡು. ಇತ್ತೆ. ಆಯನ ಉಲ್ಲೇನಾ ನನ್ಲ? ಹಾ. ನನ್ಲ ಆಯನ ಉಲ್ಲೇನಾ ಚಕ್ಕ? ಆಯ್ ಹೊಲ್ತು ಆಯ್ ಬೋತೆ ತಾಯನ ಮಗಿ ಬೊಕೊರಿ ಬೈದೆ ಮಗೆ ಎತ್ತೋಡು ಮೆಗ್ಗಿನ ಏರ. ಇತ್ತೆ ದಕುಲ್ ಚಕ್ಕರ್ ನಕುಲ್ ಪೂರ ಸರಿ ಉಲ್ಲೇರು. ಇತ್ತೆ ಸಮ್ಮಲ್ಲಿ ಇತ್ತೆ ಬೀಡಿ ಓಂಡಿ. ಹಾ ಹಾ ಹಾ. ಬೀಡಿ ಲೆಕ್ಕದ ತೇಪುನಿ ಬೊಕ ಓಡು ಆ ಏಡ ಪನ್ಪುನಿ ಬಾಸಿ ಆತನ ಗೀಸಿ ಆತನ. ಇತ್ತೆ ದಾಲ ಮಲ್ಪರ್ಲ. ಯಾನೊಂಜಿ ಬೀಡಿ ಕಟ್ಟುನಾಳು ಯಾನು ಮಾತ್ರ ಅತ್ತು ಲೋಕೊಡು ಎತ್ತೋ ಜನ ಬೀಡಿ ಕಟ್ಟದು ಜೀವನ ದೆಪ್ಪುನಕ್ಲು ಉಲ್ಲೇರು. ಅಂಡ ಕೆಲವರಿಗೆ ತೋಜುಂಡು ಬೀಡಿ ಇಂದು ಪಂಡೊಂಜಿ ಎಲ್ಲಿಯ ಕಚಬು ಮಲ್ತದ್ದು. ಅಂಡ ಎಂಕಲು ಮಾತ್ರ ಈತ್ ವರ್ಷೋಡು ಬೀಡಿ ಬೆಂದಿಲ್ಲ. ಎಂಕಲು ಇಂಚೆನೆ ಉಲ್ಲ ಎಡ್ಡೇಟ್ ಉಲ್ಲ ದೇವ್ರ ದಯಟ್. ಎಂಕಲು ಬೀಡಿ ಬೀಡಿ ಕೆಲವರು ಹೊಯ್ತದ್ಲ ಹಾಲಾತಿನಕ್ಲು ಮಾತೇರ್ಲತ್ತು ಲೆಕ್ಕೊಡ್ದು ಹೆಚ್ಚಾಂಡ ಬೀಡಿಯಿಂದ ತನ್ನ ತಿನ್ಪುನ ಸೆಡ್ಡೆ ವಸ್ತು ನಲ್ಲ ಹೊರರ ತಂಕವಸನ ಕೈ ತೆನ್ನ ಕೈಗೆ ಮುಟ್ಟು ಕಣ್ಣಿಗೆ ಮುಟ್ಟುಂಡು ಬಲ್ಲೆ ಕಣೆ. ನಮ್ಮ ಹೊರರ ನಮ್ಮ ಕೈಟೇ ತಿಂದಿನ ನಂಗೆ ಈ ಚಾಪುನಲ್ಲ ಉಂಡು. ಕೆಲವರು ಎನ್ನುವರು ಈ ಬೀಡಿದ ಉದ್ಯೋಗ ಪೋಡು ಆಂಡ ಉದ್ಯೋಗ ಪೋಪಿನಿಂದ ಅಲ್ಲ ಎಂಕಲೆಲ್ಲ ಕಂತಿನ ಅಕ್ಲು ಒಂಜಿ ಕೇನು ನೆಂಚಿನ ಅಂದಕೇಂಡ ನೆಕ್ ಪರ್ಯಾಯ ವ್ಯವಸ್ಥೆ ದಾದನ ಮಲ್ಪಲಿ. ಬೀಡಿ ಕಟ್ಟಿದ ಎತ್ತೋ ಜನ ಜೀವನ ತೆಪ್ಪುನಕ್ಲು ಇದ್ದೀರಿ ಅಕಲ ಬಂಜಿಗೆ ದಾದೆ ಕಲ್ಲು ಆಡ್ನಿ ಅತ್ತತೆ ಐಕ್ ಪಡೆದ ಎಡ್ಡೆ ಪರ್ಯಾಯ ವ್ಯವಸ್ಥೆ ಮಲ್ತದೆ. ಎಂಕ್ಲೆಲ್ಲ ಕಂತಿನಕ್ಲೆ ಬೀಡಿದು ಬಿಡುಗಡೆ ಕೊರಂಡಲ್ಲ ಎಂಕ್ಲು ಪೊರ್ಲುಡು ಎದುಕೊನು. Okay. Be like Bola.